ಲಕ್ಷ್ಮಿ ಕಟಾಕ್ಷ ಅಕ್ಕ ಮಾತೆ ಸೊಲ್ಮೆಲು ಮಾತೆರೆಗ್ಲ ಏನಂತೂ ನಾನು ನಿಕ್ಲೆ ಗೊತ್ತಾವು ಯಾನಿನಿ ಶುಕ್ರವಾರ ಅಂತ ಪನೋಡು ಒಂದಿಜ್ಜಿ ಸೋಣ ಶುಕ್ರವಾರ ಸ್ಪೆಷಲಿ ಅಂಚ ಸಾರಿ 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 ಆಯ್ಸಿ ಚಡ್ಡಿ ಯಾನ್ ಸಾರಿ ಸಾರಿ ಮನೆಗೆ ಆಯ್ಸಿ ಯಾನ್ ಚಡ್ಡಿ ಚಡ್ಡಿ ಒಂದೊಂದಲ್ಲೇ ಆಯ್ದು ಎಂಚಿನ ಬೇಲೆ ಆತು ಜನ ಇನ್ನು ಬಾರಿ ಲೇಟ್ ಕಾಣ್ ಬೇಲೆ ಪುರ ಆದಾನಾಗ ನುಪ್ಪುಗು ನೀರು ದೀತೆ ಹರಿಪಾರ್ದುಜ್ಜಿ ಇನಿ ಕಾಂಡೇಡ್ದಿಂಚಿ ಬರುಸನೆ ಬಂಡ ಜೋರತ್ತು ಪರಾ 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 ಬರುಸನೆ ಚಪಾತಿ ಮಾಡ್ತೀನ ಪೊಡಿಲ ಉಲೆಂಡು ಕಾಂಡಿನ ಬೆಚ್ಚಗಾಗ ಚೂರ ಬೀಸ್ ರೋಡ್ ಪೋಯ ದೇವಸ್ಥಾನಕ್ಕೆ ಪನೋಲಿ ಬೈಲ್ದಪ್ಪು ಮುರಾಣಿ ಕೋಡೆತ್ತು ಮುರಾಣಿ ಬುಧಾರ ಬಯ್ಯ ಪೋಯಿನ ಪೂಯಿನಿ ದೀನಿ ಪಕ್ಕೊಂಜಿ ನುಪ್ಪುಗ ಅರಿಪಾರ್ದು ಬೊಕ್ಕ ಪಾತಿರುವೆ ಅರಿಪಾರ್ದಾಂಡ್ ಒಂಜಿ ಚಪಾತಿ ಒರಿದಳು ನಾನು ಕಜಿಪ್ಪು ಯಾನ್ ಬೆಂಡೆಕಾಯಿ ಉಂಡು ಫ್ರಿಜ್ಡ್ ಕಂಚಲ ಉಂಡು ಅಂಚ ಬೆಂಡೆಕಾಯಿಲ ಅಂಬಡೆಲ್ಲ ಸಾರು ಮನ್ಪುಗ ನಿತ್ತೆ ಇಂಬೇರು ಕೋಡೆ ಕುಡ ತರಕಾರಿ ಕೊತ್ತೊಂಬ ಇದೆ ಕೋಡೆ ಬೊಕೊಂಜಿ ತೆಡಿಲು ಬನ್ನಾಗ ಪಟ ಪಟ ಹಾಪಿನ ಅವಲೊಂಜಿ ಐತಲೊಂಜಿ ವ್ಯವಸ್ಥೆ ಆವಡ ಒಂಜಿ ಎಂಜನ ಮಲ್ಪುವರು ಜತ ಅವೇ ಅವೊಂಜಿ ಬುರ್ಚಿ ಮೂಲು ಪಿದೈಡ ಮೇನ್ ಸುಚ್ಚಿ ತಲ್ಪ ಅವಂದ ಅವು ಇನ್ವರ್ಟರ್ ಸರ್ವಿಸ್ ಕೊನದಿತ್ತೇರು ಅಂಚ ಸರ್ವಿಸ್ ಮಲ್ಪದು ಕಂತೇರು ಮಿನಿಕ್ಕಲು ಇನ್ನು ಬರಸಾನೆ ಚೇನೆ ಯಾನ್ ದೀಪದೀನೇಟ ಬರ್ಸ ಇಜ್ಜಾಂಡ್ ಯಾಂದಾದ ಬಂಡ ಯಾನ್ ಮುರಣಿ ಶುಕ್ರವಾರ ಎಂಕುಲು ಕೊಳಲಿ ಪೋಯತ ಅವಾಗ ಏನ ಮೆಕ್ಟಿ ಪನ್ಕುಲು ಸಾರಿ ಇಂಚ ನೆಲ ಅಡಿಪುಡಿಗೆ ಇಂಚ ನೆಲ ಕ್ಲೀನ್ ಹಾಕ್ಲು ನಮ್ಮ ಇಂಚ ಕ್ಲೀನ್ ನೆಲ ಮಲ್ಲ ಇಂಚ ನೆಲ ಅಡಿಪುನಾಕ ನೆಲ ಮುಟ್ಟ ತುತ್ತು ನೆಲ ಮುಟ್ಟ ಪಾಡೋಲಿ ಈ ಜಾಲಗ್ ಅತ್ತನ ಮಣ್ಣದ ಜಾಲಗ್ ಅತ್ತನ ಮಾರ್ಗಡ್ ಪುರ ಪೋನಾಗ ಎಂಚ ನೆಲ ಅಡಿತೊಂದು ಹೋಗ್ನು ಆಯ್ತಾ ಬಾಡ್ರೆ ಬೋ ಅಂದ ಬೊಕ್ಕ ಅಂಚ ಅಲ್ಲ ಕಂಡನಿ ಬರ್ಬೇಕು ತಿರ್ತು ನೆಲ ನೆಲ ಅಡಿತಿನಾಟ ಸಾರಿ ಪಾಡೋದು ಎಂಕ್ ಏರ್ಲ ಬತ್ತೇರಡು ಇಲ್ಲಾಡೆ ಎಂಕ್ ದಾಲ ಬತ್ತಿನಕ್ಲೆಗ್ ಬಾಜಲ್ ಕೊರಡ ಎಂಕ್ ಚಾ ಕಾಫಿ ಮನ್ಪೇರ್ನೆ ಸಮ ಹಾಪುಜಿ ದಯ ಪಂಡ ಅವಲ ಸ್ಪೆಷಲ್ ಅವನೇರು ಚಾ ಕಾಫಿ ಪರ್ಪುಜೇರು ಅಂಚ ಚಾ ಕಾಫಿ ಮಲ್ಪೆರ ಪೊಡಿಯರು ಮಲ್ತದಾಯ ಬಕ್ಕ ಎಂಕು ಚಾ ಪರ್ಪುಜೆ ಎಂಕು ಕಾಫಿ ಪರ್ಪುಜ ಪಂಡೆ ಎರಡ ಬೇಜಾರತ್ತ ಐಕ್ ಯಾನು ಒಂಜ ಪೇರು ಇದು ಹಾರ್ಲಿಕ್ಸ್ ಮನ್ಪು ಪೇರು ಹಾರ್ಲಿಕ್ಸ್ ಬರನ್ನ ಪ್ಲೇರ್ಲ ಇಜ್ಜೇರತ್ತ ಅಂಚ ಯಾನೊಂದು ಸ್ಪೆಷಲ್ ಪಂಡ್ರೆ ಉಂಟು ನೀನಿಕ್ಲೆಡ ದಾದ ಪಂಡ ಯಾನ್ ಮುರಣಿ ಬರ್ಸ್ತೊಂಡು ಎಂಚ ಬಿದೈತಿ ಪೋಯರ ಆಪುಜಿ ಬೊಕ್ಕ ಪನ್ಕ ನಟಿಲ್ಪುರ ಮಂತಾದ್ ಬೆಂಡೆಕಾಯಿ ಸಾರು ಮನ್ಪೊಡೊಂದು ಇತ್ತೆ ಅಂಬಡೆ ಬ್ರಪಾರ್ದು ಕುಲೂಪಾಪುಣು ನಿಯರೆ ಇಂಬೇರು ಕೋಡೆ ಕೂಡ ತರಕಾರಿ ಕಂತಿನ ಇಡ್ತು ಐಟ್ ಬಿನ್ಸು ಪುರೊಂಡು ಬೆಂಡೆಕಾಯಿ ಆಂಡ್ ಅಂಬಡೆ ಪಾರ್ದು ಪುಳಿ ಮುಂಚೆ ಅಷ್ಟಮಿಗೆ ಮನ್ಪೊಲಿ ಎಂತು ನಾನು ನೀನು ಶುಕ್ರವಾರ ಸೋಮವಾರ ಎಂತ ಅಷ್ಟಮಿ ಅತ್ತ
ಅಷ್ಟಮಿಗೆ ಮನ್ಪು ಗಾನಿ ನೀ ಬಿನ್ಸ್ ಸುಕ್ಕ ಮನ್ಪು ಗಾನ್ ಬೊಕೊಂಜಿ ಸ್ಪೆಷಲ್ ಟೊಮೊಟೊ ಕಟ್ ಸಾರು ಸೂಪರ್ ಸಾರು ಮನ್ಪುಗ ತೋಡ್ದು ಅದಾಂಡ್ಲ ಒಂಜಿ ಸ್ವೀಟ್ ಅಡೆಗಿನಿತ ಸೋಣ ಶುಕ್ರವಾರ ಆಂಡು ಬರ್ಸಪ್ಪ ಉಂಡು ಪನ್ಪೆದ ಅದಂದು ಯಾನ್ ಈ ರೆಸಿಪಿ ಚಾನಲ್ ಒಂಜಿ ಬಿಸ್ಕಿಟ್ ರೊಟ್ಟಿದ ವಿಡಿಯೋ ಬಾಡಿಯ ಐಟ್ ಈ ಬೇಸೊಪ್ಪುದ ಗಿಡದ ಬಗ್ಗೆ ಪಂಡೇನು ತೂಲೆನ್ನ ಬೇಸೊಪ್ಪುದ ಗಿಡ ಮಲ್ಲಾತನ್ ಟ್ಯಾರಸ್ ಮುಟ್ಟರಾತನ್ ಖಾಲಿ ಮಲ್ಲಾತು ಸೊಂಪ ಅದುಂಡು ಆಯ್ಕೆನ್ನೊಂಜಿ ವೀವರ್ ಕಮೆಂಟ್ ಮಂತೇರು ಅವು ಲಕ್ಷ್ಮೀ ಕಟಾಕ್ಷ ಅಕ್ಕ ಮಾತೇರ್ ನಿಲ್ಲಾಡ ಆಪುಜಿ ಬೇಸೊಪ್ಪುದ ಗಿಡ ಇಂಚ ಈತು ಶೋಕಾದು ಬೆಳೆವುಜಿ ಮಾತೇರ್ ನಿಲ್ಲಾಡು ಅವು ಲಕ್ಷ್ಮಿನ ಅನುಗ್ರಹ ಇತ್ತನ ಮಾತ್ರ ಬಂದು ಆಯ್ಕೆ ಅವಣ ಅಂದೆಂಕ್ ಈ ವಿಷಯ ಗೊತ್ತೇ ಇಜ್ಜಾಣಂದು ಅಂದೆಂಕ್ ಬೇಸೊಪ್ಪುದ ಗೊತ್ತೇ ಇಜ್ಜಿ ಹಾ ಏನಂತ ಯಾರತ್ತಿನ ಯಾನೊಂಜಿ ಮೂಲು ಬೇಸೊಪ್ಪುದ ಇಂಟ್ರೊಡಕ್ಷನ್ ಮಲ್ತೊಂದಿತ್ತೆ ಇಜ್ಜ ಬೇಸೊಪ್ಪುದ ಗಿಡ ತುಲ ಬಾರಿ ಶೋಕ ಆತನತ ಆಯ್ಕೆ ಹೆಂಗೊಂಜಿ ಕಮೆಂಟ್ ಮಲ್ತಿತ್ತೇರು ಬೇಸೊಪ್ಪುದ ಗಿಡ ಮಾತೆಲ್ಲಡ ಅಂಚ ಆಪುಜಿ ಅಂಚ ಐತ ಬಗ್ಗೆ ಪಾತೆರು ಪಿದಾರ್ದಿ ಪೂರ ಎನ್ನ ಟೀಮ್ ದಪ್ಪು ಮ್ಯಾಮ್ ಈ ಸ್ಟೂಡೆಂಟ್ ಅದಿಪ್ಪು ನಗಿತ್ತಿ ಸ್ಟೂಡೆಂಟ್ ಅತ್ತಾತ ಸ್ಟೂಡೆಂಟ್ ಅತ್ತಾನಲ್ಲ ಮ್ಯಾಮ್ ಬನ್ನಜಿಗ ಮರ್ಯಾದೆ ಆಯ್ಸ ಮ್ಯಾಮ್ ಅಣ್ಣ ಬನ್ನನೆ ಹಾಯ್ ಮ್ಯಾಮ್ ಪಂತೋಡು ಪಂಡಲ తీయతే ఇవ్వకు దాదాపు మనుకులాగా తోజనే ఇక్కడ అందు బలం బెలే బెలే నుందుల స్టూడెంట్స్ పండేర్ మురని అమ్మ మురని పోన గల్పు ఉంటాయరా ఏక ఏప కాలేజ్ స్టార్ట్ అయిప ఇజ్జా అంచ అయిన టెంక్ లెవెల్ రెస్ట్ ಅತ ಅಲ್ಲ ಪಾಪ ಇಲ್ಲೇ ಜೋಕಲ್ ಅವಸ್ಥೆ ತುಲ ಆಯ್ ಒಂಜಿ ಕಾಂಡೆಗುಲ್ನಾಯ್ ಬಯ್ಯ ಬಿಟ್ಟಲ್ಲ ಬರೆಪ್ಪೆ ಅಕ್ಲೇ ಬಂಗ ಜೋಕ್ಲೆ ಇಲ್ಲೇ ಜೋಕ್ಲೆ ಆನ್ಲೈನ್ ಕ್ಲಾಸ್ ಅದು ಬೊಕ್ಕ ಅಕ್ಲು ಫುಲ್ ಕಡುಪುರ್ದೆ ಬಿಡುಪುನಾತ ಕ್ಲಾಸ್ ದಾಂಡ ದಾದ ಮಲ್ಪೇರು ಒಂಜಿ ಲೆಸ್ ಅಂದ ಮೂಜಿ ಡಿವೈಡ್ ಮತ್ತು ಮೂಜಿ ಕ್ಲಾಸ್ ಕೊರ್ಪೇರು ಇಂದು ಒಂಜಿ ಲೆಸ್ ಅಂದ ಒಂಜೇ ದಿನ ಮೀನಿಂಗ್ ಇರ್ದು ಬತ್ತಿನ ಲಾಸ್ಟ್ ಮುಟ್ಟಲ್ಲ ಉಂಡೆ ಎತ್ತದು ಕನ್ನಡ ಇಂಗ್ಲಿಷ್ ಹಿಂದಿ ಆಪುಂಡೆ ಎತ್ತು ಅವೇ ಕೂಡ ಸೋಷಿಯಲ್ ಸೈನ್ಸ್ ಕೂಡ ಅವು ಇಂದು ಕೂಡ ಕಾಪಿ ಮೂಜಿ ಪಾಪ ಅಕ್ಕನ ಲೈಫೇ ಪೋಂಡು ಸ್ಟೂಡೆಂಟ್ ಲೈಫ್ ಗೋಲ್ಡನ್ ಲೈಫ್ ಗಾಂಡ್ ಅಕ್ಕನ ಲೈಫ್ ಗೋಲ್ಡನ್ ಲೈಫ್ ಹತ್ತು ಹೆಂಚಿನ ಲೈಫ್ ಆತ ಆದರೆ 3 ತಿಂಗಳು ಬಿಟ್ಟ 10 ತಿಂಗಳು ಶೇರ್ ಮಾಡ್ತೊಂದಿಲ್ಲ ಈಗ ಒಬ್ಬ ಬಂದಾಗ್ತದೆ ಮತ್ತೊಂದು ಪಾರ್ಟಿ ಮಾಡ್ಕೊಳ್ಳಿ ಇನ್ನು ನೆಲವರಿಸಲ್ಲ ಆಧಾರ್ ಕಾರ್ಡ್ ಫೋಟೋ ಪಾನ್ ಕಾರ್ಡ್ ಫೋಟೋ ಬ್ಯಾಂಕ್ ಫೋಟೋ ಇದು ಆಧಾರ್ ಕಾರ್ಡ್ ಅಡ್ರೆಸ್ಗೋಸ್ಕರ ಇದಾಗ ಆನ್ಲೈನ್ ಪರ್ಚೇಸ್ ಅನ್ಕೊಳ್ಳಿ ಆನ್ಲೈನ್ ಪರ್ಚೇಸ್ ಅನ್ಕೊಳ್ಳಿ ಬೊಕ್ಕ ಇದಾಗ ಪಾನ್ ಕಾರ್ಡ್ ಪಂಡ ಲಾಯಲ್ಟಿ ಪ್ಲಾನ್ ಮೇಲೆ ಪಂಪೇರು ಸರಿ ಏರೆಗ್ಲ ಬೋರ್ಡ ಸ್ವದೇಶಿ ವಸ್ತುಲು ಏರೆಗ್ಲ ಬೋರ್ಡ್ ಅಂತ ಏನೋತಿ ಯಾನ್ ಪರ್ಚೇಸ್ ಮಂತಂದುಲ್ಲೆ ಸ್ವದೇಶಿ ವಸ್ತುಲೇನು ಅಂಚೆ ನಿಕ್ಲೆಡ ಪನೊಂದುಲ್ಲ ನಿಕ್ಲೆಡ ದೊತ್ತೊನ್ಲೈನ್ ಪನ್ಪುಜ್ಜಿ ಅನ್ ಕೆಲವು ಪೂರ ಉಂಡು ಎನ್ನೊಂಜಿ ಸ್ಟೂಡೆಂಟ್ ಬೈದಾಲು ಕಾಂಡೆನೆ ಮೂಲು ಎನ್ನ ಪರ್ಸು ಮುಗಿಪ್ಪಾರೆ ಮುಜಿ ಸಾರ ಯಾವ ಅಂದೆಂಕ್ಲೆಗ್ ನಾನು ಎಕ್ಸಾಂಪಲ್ ಪನ್ಪುನಿ ಮುಜಿ ಸಾರ ತಿಂಗಳ್ಗು ಮುಜಿ ಸಾರನ 16 ತಿಂಗಳ್ಗು 36 ಸಾರ 36 ಸಾರ ಆಪುಂಡು ನೇರಾಗಿತ್ತೆ ವರ್ಷಕ್ಕೆ ಖರ್ಚಾನ ನೆನಗ ಇತ್ತಂದು ಅದರ್ ಶಾಪು ಪಿದೈದ ಶಾಪು ಈ ರೋಲ್ತಿರ್ದು ಕನ್ನ ಒಂದಿಲ್ಲ ಅಲ್ತದ ಶಾಪು ಮೂಲೇರದ ಅದಲ್ಲ ಡಿಸ್ಕೌಂಟ್ ಮಿನಿಮಮ್ ಅಂತೇನ ಮಣ್ಣು ಇಜ್ಜಿ ಡಿಸ್ಕೌಂಟ್ 0% ಅಯ್ಯ ಬಾಕಿರಾಗ ಫ್ರೀ ಪ್ರಾಡಕ್ಟ್ ಅದಲ್ಲ ಕೊರಿಯನ ಯಾನ್ ದಾದ ಪಂಡ ಇದೊಂದು ಡೆಟಾಲ್ ನಮ್ಮ ಅಂದುಂಡತ ಹ್ಯಾಂಡ್ ವಾಶ್ ರಡ್ಡ್ ಕಿಟ್ಟಿದೆಟ್ ರಡ್ಡೆದ ಪ್ಯಾಕ್ ದೊತ್ತೊಂಡ ಐಟ್ ಕೂಡ ಒಂಜಿ ಎಕ್ಸ್ಟ್ರಾ ಫ್ರೀ ಉಪ್ನೆ ಅಂಚಿನನೆ ದೊತ್ತೊಂತೆ ಸಾಬೂನು ಮಂತ್ ಉಪ್ನೆ ಅಂತ ನನ್ನ ಬಿಗ್ ಬಜಾರ್ದ ಕಂದಿನ ನನಲ ಮುಗಿದುಜಿ ಮೂತು 2 ಪನ್ ಬರ್ನಿಕ್ಲು ಯಾನ್ ಒಂಜಿ ತಿಂಗಳು ಪರ್ಚೇಸ್ ಮಂತೆಡ ಎಂಕೊಂಜಿ 4 ತಿಂಗಳು ಬಿಗ್ ಬಜಾರ್ ಪೋಡು ಮಂದೆ ಇಜ್ಜಿ ನಿಷ್ಬಾಗ ಅವಡು ಬಿಗ್ ಬಜಾರ್ ಇಕ್ಲನ ಇಂಚ ಪುರ ತಿಕ್ಕುನೆ ಆಫರ್ಸ್
ಇಂಡಿಯಾದ ಕಂಪನಿ ಇದೆ ಇಂಡಿಯಾದ ಇಂಡಿಯಾದ ಒಂದಿಲ್ಲ ಹತ್ರ ಇಂಡಿಯಾ ಸ್ಟಾರ್ಟ್ ಆತಿನೇ ನಮ್ಮ ಕಂಪನಿ ಬಂದು ಇಂಡಿಯಾ ಸ್ಟಾರ್ಟ್ ಆಗ್ತಿದ್ದೀನಿ ಫಸ್ಟ್ ಟೈಮ್ ನೇರ ಮಾರುಕಟ್ಟೆ ಬಂದ ಫ್ರೀ ಪ್ರಾಡಕ್ಟ್ ಪಂಡ ಇಂಚ ಆಫರ್ ಇತ್ತನ ಕೊರರೆ ಪಂಡ ಸೇವಿಂಗ್ಸ್ ನಿಂಚ ಅವೇ ಅಂಗಡ ದಿನಾಲ ಕೊರ್ಪೇರಿ ಇತ್ತ ಇಂದೇನು ಬೇತ ಶಾಪುರ್ ದತ್ತಾರ ಕೊರ್ಪೇರ ಅವು ಅಕ್ಕಲ್ಲ ಕಂಪನಿ ತಕ್ಕಲ್ಲ ಆಫರ್ ಅಂಗಡಿದೆ ಇದಾಲ ಕೊರ್ಪುಜೆ ಕೊರ್ಪುಜೆ ಅಂಗಡದ ಕೊರ್ಪುಜೆ 0% ಗ್ಯಾಸ್ ದೇತಂದ ಅಕೌಂಟ್ ತೆಜ್ಜಿ ಅವು ಎದ್ದು ಇಂಚನೆ ಈ ಪ್ರಾಡಕ್ಟ್ ದೇತನೆ ಕ್ಯಾಶ್ ಬ್ಯಾಕ್ ಇಂದ ಅದೆಲ್ಲ ಪಾಡುವರ ಇಜ್ಜಿ ಕ್ಯಾಶ್ ಬ್ಯಾಕ್ 0 ಪಣೆಲೆ ಮೂರ್ತಿಗೆ ಮನೆ ತೊಟ್ಟೆ ಹೊರಪುಜೆ ಈ ಕ್ಯಾಶ್ ಬ್ಯಾಕ್ ಎಕುಲ್ ಬ್ಯಾಗ್ ಕೊನೋಡು ಅವೇ ಇದೆ ದಾಲ ಅದು ಕ್ಯಾಶ್ ಬ್ಯಾಕ್ ಲೆಜಿ ಜಾಲೆ ಜೊತೆ ಮುಲಿರೆ ಬೆನಿಫಿಟ್ ಇತ್ತು ಜಾಲೆ 0% ಅದು ಕೂಡ ತಂದಿನ್ ಪುಲ್ ಐಟ್ಲ ನಮ್ಮ ಹೆಲ್ತ್ ಹಾಲು ಒಂಜಿ ಪೀದಾಯ್ದಕ್ಲೆ ಕಾಸು ಕೊರ್ಪುಂಡು ನಮ್ಮ ಟಿಕೆಟ್ ಹೆಚ್ಚಿನ ಬಂದ ಇದಕ್ಕೆ ಡಿಸ್ಕೌಂಟ್ ತಿಕ್ಕುಡು ಏತು ಬಂದ 10 to 20% ಡಿಸ್ಕೌಂಟ್ ಅಂತ ತಿಕ್ಕುಡು ಮೂಜಿ ಸಾಲಾಗ 20% ಬಂದ 15 ರೂಪಾಯಿ ಇದಕ್ಕೆ ಡಿಸ್ಕೌಂಟ್ ಅಂತ ತಿಕ್ಕುಡು 10% ಲಕ್ಕ ಫ್ರೀ ಪ್ರಾಡಕ್ಟ್ ಬರ್ಕೊಂಡು ಮೂರು ಮೋದಿಕೆದು ಮೂಜಿ ಸಾಲಾಗ 10% ಬಂದ 300 ರೂಪಾಯಿ ಫ್ರೀ ಪ್ರಾಡಕ್ಟ್ ಅಂದ್ರೆ 900 ಓಕೆ ಇರಗೆ ಕ್ಯಾಶ್ ಬ್ಯಾಕ್ ಲ ಬುರ್ಲು ಕ್ಯಾಶ್ ಬ್ಯಾಕ್ ಎತ್ತು ಬಂದ ಇರ್ನ ಲೆವೆಲ್ ಒಪ್ಕೊಂಡು ಆ ಲೆವೆಲ್ದ ಪರ್ಸೆಂಟೇಜ್ ಹಾಕಿದೆ ಕ್ಯಾಶ್ ಬ್ಯಾಕ್ ಬಂದು ಎತ್ತು ಬಂದ ಮೂಜಿ ಸಾಲಾಗ 35 ರೂಪಾಯಿ ಇರಗೆ ಅಕೌಂಟ್ಗೆ ಕ್ಯಾಶ್ ಬ್ಯಾಕ್ ಬುರ್ಲು ಟೋಟಲ್ ಮೂಲ ಎತ್ತು ಬೆನಿಫಿಟ್ ತಿಕ್ಕದು ಆಜಿನದು 300 105 ಒಂಜಿ ಸಾಲ 16 ತಿಂಗಳು 16 ಸಾವಿರ ಇದೆ ಲಾಭ ದಿಕ್ಕು 16 ಸಾವಿರ ಲಾಭ ಇತ್ತು ಇನ್ನ ಕಂಟಿನ್ಯೂ ಮಾಡ್ಕೊಂಡು ಹಾಪಿನ ಅಂಚನೆ ಇದು ಫಸ್ಟ್ ಮಂತ್ ಕಂಟಿನ್ಯೂ ಮಾಡ್ತಾರೆ ಫಸ್ಟ್ ಮಂತ್ ಎತ್ತಲ್ಲಾರು ಸೆಕೆಂಡ್ ಮಂತ್ ಥರ್ಡ್ ಈಗ ಆಜಿ ಮಂತ್ ಉಂಟ ಕಂಟಿನ್ಯೂ ಅದು 3 ಸಾವಿರ ಪರ್ಚೇಸ್ ಮಾಡ್ತಾರೆ ಈದ್ ಮಂತ್ ಆಜಿ ಮಂತ್ ಇರಗಪ್ಪ ಗೆನ್ಯಾಪು ಪಂಡ 7ನೇ ಮಂತ್ಗೆ ಇರಗ ಕೂಪನ್ ಬರ್ಕೊಂಡು ಏತ್ ಬಂಡ 3 ಸಾವಿರದ ಫ್ರೀ ಪ್ರಾಡಕ್ಟ್ ಅಂಡ 3 ಸಾವಿರದ ನಿಕ್ಲೆ ಗೋ ಬೋರ್ಡ್ ಅವು ಪ್ರಾಡಕ್ಟ್ ಫ್ರೀ ಆದ ನಿಕ್ಲೆ ದೇತನಲ್ಲಿ ಆಜಿ ಮಂತ್ ಎಲ್ಲ ಇದು ಫ್ರೀ ಅಂಚ ನಿಕ್ಲೆ 3 ಸಾವಿರದ ಆಜಿ ತಿಂಗಳು ಆಯ್ಕೊಂಡು ಬರ್ತೀವಿ ಬೇರೆ ನಿಕ್ಲೆ ಏನೇ ಅನ್ಕೊಂಡು 7ನೇ ಮಂತ್ ಒಂಜಿ ವರ್ಷ ಕಂಟಿನ್ಯೂ ಮಾಡ್ತಾರೆ ಏತ್ ಬರೋದು ಕೂಪನ್ ಮಿನಿಮಮ್ ಏತ್ ಬರೋದ ಮಂತ್ಲಿ ಬರ್ಕೊಂಡು ಫಸ್ಟ್ ಆಜಿ ಮಂತ್ ಆಯ್ಬೇಕು ಬರ್ಕೊಂಡು ಒಂಜಿ 16 ಮಂತ್ ಆಯ್ಬೇಕ ಪಿರ ಅಂಜಿ ಬರ್ಕೊಂಡು ಏತ್ ಬರೋದು ರೆಡ್ ಕೂಪನ್ ಬರ್ಕೊಂಡು ಆಜಿ ಅಂಗಡಿ ಏತ್ ಬರೋದು ಆಜಿ ಸರ್ ಇನ್ನು ಆಜಿ ಸಾವಿರದ ಫಸ್ಟ್ 3 ಸಾವಿರದ ಬರ್ತೀನಿ ನೆಕ್ಸ್ಟ್ ಬಂದ ಆಜಿ ಸಾವಿರದ ಬರ್ಕೊಂಡು ಕರೆಕ್ಟ್ ಆಜಿ ಸಾವಿರದ ಇರಗು ಫ್ರೀ ಪ್ರಾಡಕ್ಟ್ ಓವೇ ಪ್ರಾಡಕ್ಟ್ ಇದೆ ಫ್ರೀ ಆಗಿ ನೆಟ್ ಖಾಲಿ ಡೈರಿ ಮಿಲ್ಕ್ಸ್ ಪ್ರಾಡಕ್ಟ್ ಮಾತ್ರ ತಕ್ಕೊಂಡು 14 ಕ್ಯಾಟಗರಿ ಉಂಟು 14 ಕ್ಯಾಟಗರಿ ಉಂಟು ಪಾನು 450 ಜಾಸ್ತಿ ಪ್ರಾಡಕ್ಟ್ಸ್ ಉಂಟು ఒక డ్రెస్ కూడా డ్రెస్ ఉంది వాచ్ కూరలో ఉంది ఖాళీ ఫుడ్ మాత్రం ఫుడ్ ಆಗ್ತದೆ చూడండి ಇಟೆಂಚಿನ ಗೊತ್ತಿದೆ ಮೂಲ ಆಜಿ ಸಾರ ಅನ್ನತ್ತೆ ಆಜಿ ಮುಜಿ ಅತ್ತೆ ಮೂಜಿ ಸಾರಲ್ಲ ಆಜಿ ಸಾರ ಒಂಬ ಸಾರ ಅನ್ನತ್ತೆ ಓಕೆ ಆ ಮೂಲನ್ 16 ಸಾವಿರ ಪಂಡೆ ವರ್ಷಗ ಮೂಲ ಒಂಜಿ ಸಾರದ ಲಕ್ಕ ತಿಕ್ಕಿನ ನೆಕ್ಕೆ ಪಿರ ಪ್ಲಸ್ ಮಲ್ಪಿ ಏತಂದು 21 ಸಾವಿರ ಇರಗೆ ವರ್ಷದ ತಿಕ್ಕಿನ ಹಚ್ಚಿನ ಬೆನಿಫಿಟ್ ಏತೆಟ್ಟು 35 ಸಾವಿರ ಖರ್ಚು ಆಯ್ತಾ ಎಂತಕ್ಕ 35 ಸಾವಿರದಲ್ಲಿ 21 ಸಾವಿರ ಮೈನಸ್ ಮಾಡಿದ್ರೆ ಏತಾಗ್ತದೆ ಇದನ್ನು ತಿಕ್ಕಿನ ಪ್ಲೇನ ಮುಳ್ಳೆ ಐತೆ ಅಮ್ಮ ಆಜಿ ತಿಂಗಳ ನಮ್ಗೆ ಎದ್ದು 2 ಸಾವಿರದ ನಮ್ಮ ಲಾಯಲ್ಟಿ ಪನ್ನಂಡ 3 ಸಾವಿರದ ಮಂದಿ ಇದ್ದಾರೆ ನಮ್ಮ ಮಂದಿ 3 ಸಾವಿರದ ಮಂದಿ ಮಂದಿ 3 ಸಾವಿರದ ಅಂತಂದ್ರೆ 3 ಸಾವಿರದ ಕೂಪನ್ ಇದು 1 ಸಾವಿರದ ನಮ್ದು ಬಂತಂದ್ರೆ ಆ ಪರ್ಸೆಂಟೇಜ್ ಆಗಿದೆ ಆತೆ ಬೆನಿಫಿಟ್ ಆಜಿ ತಿಂಗಳು ನನಗೆ ಬಟ್ ಆಜಿ ತಿಂಗಳು ಪರ್ಚೇಸ್ ತಿಂಗಳು ಮಂತ್ ಲಾಯಲ್ಟಿ ದಾಖಲೆ ಮಂತಲ್ಲಿ ಇದೆ 1 ಸಾವಿರ 10 ಮಂದಿ ಮಾತಾಡೋ ಆಜಿ ತಿಂಗಳು 1 ಸಾವಿರ 10 ಮಂದಿ ಇರ್ತಾರೆ ಅವಳು ಇದಾರೆ ಗೊತ್ತಿದೆ ಫಸ್ಟ್ ಗಿಂತ 1 ಸಾವಿರ 10 ಮಂದಿ 1 ತಿಂಗಳು ತಗೊಂಡಾರೆ ಅವೇ ಮಂತ್ ಬಿರೋದು ಸದ್ಯ ತಗೊಂಡಾರೆ ಅವಾಗ ಅವಳ ಆ್ಯಡ್ ಹಾಕೊಂಡು ಅವಾಗ 3 ಸಾವಿರ ತಿಕ್ಕಲ್ಲ ಅವೇ ನಮ್ಮ ತಿಕ್ಕಿದ್ದೀನಿ 2 ಸಾವಿರ ತಿಕ್ಕಿದ್ರೆ 2 ಸಾವಿರ ತಿಕ್ಕಿದ್ರೆ ನಮ್ಮ ಫಸ್ಟ್ ಮಂತ್ 5 ಸಾವಿರದ ಮಂದಿ ಅಂತ ಪರ್ಸೆಂಟೇಜ್ ಇದನ್ನ ಓರ ಉನಗ 5 ಸಾವಿರ ಮಂತ್ ನೆಕ್ಸ್ಟ್ ಮಂತ್ 3 ಸಾವಿರ ಮಂತ್ ಬಣ್ಣಗ ಗೊತ್ತಿದೆ 1800 ಇರ್ತದೆ ಮಿತ್ ಮಂತನ ಪೂರ ಲಾಯಲ್ಟಿ ಕಾರ್ಡ್ 5 ತಿರ್ತು ಮಂತ್ಲ ಲಾಯಲ್ಟಿ ಕಾರ್ಡ್
ಸಾವಿರದ 800 ಮಿತ್ತು ಮಂತ್ ಐದು ತಿರ್ತದಲ್ಲ ಉಂಡು ಐದು ಜಿತ್ತಲ ಮನ್ಪೊಲಿ. ಫಸ್ಟ್ ಏತೈತಲ್ಲ ಮನ್ಪೊಲಿ ಈಗ ಕಾಲಿ ಜಸ್ಟ್ ಲಾಯಲ್ಟಿ ಹೊರ ಸ್ಟಾರ್ಟ್ ಮಾಡ್ತಿದ್ದು ಲಾಯಲ್ಟಿ ಬಗ್ಗೆ ಉಂಟ ನಾವು ಲಾಯಲ್ಟಿ ಫಸ್ಟ್ ಡೇ ಮನ್ಪೊಡ ಕಂಟಿನ್ಯೂ ಎಂತ ಬೋರ್ಡ್ ಆಯ್ತು ಇಲ್ಲಂಗ ಹೊಡಿತೀನಿ ಅದು ಬೇತದಲ್ಲ ಮುಲ್ಪಂಡ ಏತ್ ಒಂದು ಖರ್ಚಾಯಿನ ಏತ ದಿಪ್ಪು 36,000 25,000 ಮೈನಸ್ ಮಾಡ್ತದ 15,000 ಇದ್ರೆ ವರ್ಷ ಖರ್ಚಾಯಿನ ಅಂಚಿನ ಬೆನಿಫಿಟ್ ಒಂದು ಖರ್ಚಾಯಿನ ಬಿಗ್ ಬಜಾರ್ ಪೋಪುನಾಂಡ ವರ್ಷ 45,000 ಕೊಡು ಅವೇ ಮೂರ್ತದೆ ಅಂದತ್ತೆ ಇತ್ತ ಮೂಲೆ ಅಂಚಿನ ದಿಕ್ಕನಿದೆ ಜೀರೋ ಅತ್ತೆ ಇತ್ತ ಇದಾಗ ಡೌಟ್ ಇಪ್ಪು ಒಂದು ಮುಕ್ಕಳ ದಾಯ ಕೊಡ್ತೇವೆ ಮುಕ್ಕಳ ದಾಯ ಕೊಡ್ತೇವೆ ಅವು ದಾಯ ಪಂಡ ಅವ್ಳು ಮ್ಯಾನುಫ್ಯಾಕ್ಚರ್ ಆಯ್ನ ಹಿಡ್ದು ಶಾಪ್ ದಾಯ ಬನ್ನೇಟ್ ಅವ್ಲು ಆದ ಟ್ಯಾಕ್ಸ್ ಗೋಪುಂಡು ಇದು ನಮಕ್ ಟ್ಯಾಕ್ಸ್ ಉರಿಯುಂಡು ಇದು ಮಾತ್ರ ನಮಕ್ ಕಲ್ತದೆ ಯಾರಿಗೆ GST ಕಲ್ಪಂಜ ಎರಡನೇ ಕಲ್ಪನ GST ಕಲ್ಪನಾಗ ಯಾನೆ ಎಷ್ಟು ಬರ್ದೀನಿ ಇತ್ತೆ ಬರ್ತದೆ ಹೆಂಗ್ ಬರ್ತದಿಲ್ಲ ಅಂದ ಮೂಲೆಯ ಬಂದ GST ಪೆನ್ನಡು ಬರೆದು ಕಲ್ಪದೆ ಅಲ್ಲಿಗೆ ಮುಕ್ಕಲೇರ್ಲ ಪೂಜೆ ಆಡಿ ಕಲ್ತಿನ ಶಾಪ್ ಈ ಮಾಡ್ಕೊಡ್ ನಿಜ ಅವ್ರು ಆ ಅಡ್ಡು ಎನ್ನ ಸೀನಿಯರ್ ಆರೋಪನಾಗ ಅಂದ ಸೀನಿಯರ್ ಅದು ನಿಂಗೆ ಮನ್ಪೋಲಿ ದಯ ಮಾಡಿ GST ಆಟ ಕಲ್ಪದೆ ಅಲ್ಲಿಗೆ ಟ್ಯಾಡಿ ಈಸಿ ಮಂತ ಪಾಡ್ದೆ ನಿಜನ ಟ್ಯಾಡಿ ಬೊಚ್ಚಿ ಬಂದು ಏನಾಗುತ್ತೆ ಮುಕ್ಕಳು ಪೂರ ತಿನ್ಪೇರತ್ತೆ ಕಾಸು ಐನ ಕಂಪನಿ ನಮ್ಮ ಅಂಚಿನ ಪಡ ರಿಟೇಲ್ ಮಾಡ್ತಾರೆ ಅಂಚ ಮೂಲೆಯ ಪಂಡ ಅಡ್ವರ್ಟೈಸ್ಮೆಂಟ್ ಲಕ್ಷ ಲಕ್ಷ ಕೋಟಿ ಪಾಡ್ದು ಇದ್ದದ್ದು ಸುಮಾರು ಟಾಯ್ಲೆಟ್ ತೆಕ್ಕು ನಮ್ಮ ಹಾರ್ಪಿಕ್ ಇದೆ ಮೂಲೆ ಎಂಡು ಆಯ್ನ ಕಾಸು ಇದ್ದಾನೆ ಅಂಬಾಸಿಡರ್ ಏನು ಕೊರಡ ಪಂಡ ಟಾಯ್ಲೆಟ್ ಕಾಸು ಬತ್ತನೆಲ್ಲ ಅಂಚಿನ ಪಡ ಆಲೋಚನೆ ಅಂತಲ್ಲ ಅಕ್ಲೆಗೆ ಒಂದು ಸೈಡ್ ಇನ್ಕಮ್ ಆಕ ಬೋರ್ಡ್ಗೆ ನಮ್ಮ ಅಂಚಿನ ಪಡ ಸೈಡ್ ಇನ್ಕಮ್ ಸೀನಿಯರ್ ಅಂದ್ರೆ ಜಾಯ್ನ್ ಅಲ್ಲ ಜಾಯ್ನ್ ಅಮ್ಮ ಅಮ್ಮ ಜಾಯ್ನ್ ಅಪ್ಪುಜಿ ಈಗ ಆಫೀಸ್ ಹೋಗಿ ಅಂಬಂಗಟ್ಟೆ ಆಫೀಸಿಗೆ ಡೈಲಿ ಬೋರ್ಡ್ ಆಫೀಸ್ ಡೈಲಿ ಬೋರ್ಡ್ ಪಾಠ ಏನ್ ಏಪಲ್ಲ ಒಂಜಿ ಗಂಟೆ ಬರೋದು ಏಪ ಇನ್ನು ಪುಸ್ತಕ ಜನ ಬೆಲ್ಲ ವೀಕೆಂಡ್ ಒಂಜಿ ಆಯ್ತೆನ್ನ ಈ ತಿಂಗಳು ಮಂತ್ ಲಾಸ್ಟ್ ದೊರ ಪೂರ ಲಿವಿಂಗ್ ಮಾಡ್ಬೇಕು ಅಡಿಕ್ಟ್ ನೀವು ಕಾಟ ಬರ್ಪಾರ ನಿಮ್ಗೆ ಫೋನ್ ಮಾಡ್ತೀರಾ ನಿಂದಿತ್ತು ಮತ್ತೆ ಅಮ್ಮ ಡಿ ಒಂಜೋಳ ಕರೆದು ಬರ್ಪಲ್ ನೆನ್ಪಿನಿ ಮರ ಇನ್ನೇ ಬರ್ತಾರ ಶುಕ್ರವಾರ ನೀ ಕಾಟ ಕೆಲರ ಅಮ್ಮ ಪಂಡೆ ಕೆಲರ ಶುಕ್ರವಾರ ಕಾಸು ಕೂಡ ಕೊಚ್ಚಿನ ನಮ್ಮ ಬೇತೆ ಮಾಡೋದು ಬರ್ಪಿ ನಡೆದದ್ದು ನಂಗೆ ಫುಲ್ ನಮ್ಮನೆ ವಸ್ತು ಬುಕ್ಕ ಶುಕ್ರವಾರ ಅಂಚ ಮಾಡ್ತದೆ ಅವು ಮಾತೆಲ್ಲ ಪೂಜೆ ಆಗ ನಮ್ಮ ದಾದ ಬಂತು ನಮಗೆ ಇಲ್ಲಾಡ್ದಾಲ ಹುಷಾರಿದ್ದೇನೆ ಮಾಡ್ದು ಹೋಗ್ತಾರೆ ಹಾಸ್ಪಿಟಲ್ಗೆ ಖರ್ಚು ಮಂಚು ಪಾಡ್ಬಾರ ಮಾತಾಡೋದು ಏನ ಪೂಜಿ ಆದಲ್ಲ ಅವರೊಳು ನಮ್ಮ ಸಿಚುವೇಶನ್ ಅಂತ ತಾರೀಕು ಇತ್ತು ಅನ್ನಿಗೆ 15 ತಾರೀಕು ಜುಲೈ போட்டு ஏப்பா போக்குனாள் ஓடே போட்டுனாள் அப்ப ரீசன் பூஜி 10 தாರೀಕು ಜುಲೈ ಮಾತಿರಕ್ಕೆ ಸ್ಯಾಲರಿ 15 ತಾರೀಕು ಏರ್ಲ ಮುಗಿತು ಕುಳಿಜೆ ಅವನಿಗೆ ಪ್ಲಸ್ ಮಾಡಿ ತಿಂಗಳು ಲಾಸ್ಟ್ ವರೆಗೆ ಎಗ್ಗೋಲ್ ಪಣ ಇನ್ನ ಆಫೀಸ್ ಇತ್ತು ಇನ್ನ ಸರ್ ಕೊಳ ಬಿಜಾಪುರ ಬಿದಾಡಿ ನಿಕುಲ್ 1 ಅವರ್ಸ್ ಇತ್ತು ನಿತ 90 ಬಾಯ್ ಬಾಯ್ ಆಯ್ಷಿಗೆ ಆನ್ಲೈನ್ ಕ್ಲಾಸ್ ಒಂದುಂಡು ಯಾನಿ ಕಳ್ದ ಕಡೆ ಓಡೆ ಮುಟ್ಟ ಪಾತೇರ್ದೆ ಬೇಸೊಪ್ಪುದ ಇತ್ತೆ ಬಯ್ಯ ನನಗೆ ಕೂಡ ಕಂಟಿನ್ಯೂ ಅಂತಂದು ವ್ಲಾಗ್ಲ ಬೇಸೊಪ್ಪುದಲ್ಲ ಈ ಕಡೆ ನಾ ಒರ್ತಿ ಸ್ಟೂಡೆಂಟ್ಸ್ ಬೊಕ್ಕ ಅವ್ರು 2 ಜನಕ್ಕಲ್ನ ಪರಿಚಯ ಇಲ್ಲ ಕೈತಲ್ ನೇಬರ್ಸ್ ಅದಾದನ ಒಟ್ಟಿಗೆ ಉಪ್ಪು ನಕಲು ಅಂಚ ಅಕ್ಲಡ ಒನಸ್ ಮಂತ್ ಪೋಲೆ ಪಂಡೆನ ಇಂತೂ 1 ಗಂಟೆ ಮುಟ್ಟ ಇತ್ತೇರು ಅಪ್ಪಕ್ಕ ಕಜಿಪ ಅಪ್ಪನ ಒನಸ್ ಕುಲಿಜೇರು ಐದು ಬೊಕ್ಕ ಎಂಕೆನ್ನ ಕೆಲವು ಬೇಲೆ ನಂಜಪುರ ಬಾಕಿ ಅಂಡ್ ಸೊ ಇತ್ತೆ ನನ್ನ ಕಂಟಿನ್ಯೂ ಮನ್ಪುಗ ಕರಿಬೇವುದ ಬೇಸೊಪ್ಪುದ ಪ್ರಫುಲ್ಲ ಶೆಣೈ ಕಡುಪುದಾರ ಪಂತಿತ್ತೆ ನೆನಪು ಒಂಜಿ ಪ್ರಫುಲ್ಲ ಶೆಣೈ ಪಂದ್ ಕಮೆಂಟ್ ಬರ್ದಿತ್ತೇರು ಅವು ಲಕ್ಷ್ಮಿ ಕಟ್ಟಾಕ್ಷಕ್ಕ ಮಾತೇರ್ ನಿಲ್ಲಾಡ ಆಪುಜಿ ಅಂಚ ಐಕ್ ಯಾನ ಇಂಕ ಅಂದೆ ಇಂಕ ಆ ವಿಷಯ ಒಂಜಿ ಗೊತ್ತಿಜಾಂಡು ಬಚ್ಚಿರದ ಹಣ ಅಂದ್ ಬಚ್ಚಿರ ಮಾತೇರ್ ನಿಲ್ಲಾಡ್ಲ ಆಪುಜಿ ಎಕ್ಸಾಂಪಲ್ ಯಾನೊಂಜಿ 100 ಗಿಡ ನಡ್ತಿರದ ಬಚ್ಚಿರದ ಅವು ಆಯ್ನೆ ಇಜ್ಜಿ ಅವು ಮೆಗ್ದಿ ನಿಲ್ಲಾಡ್ ರಾಶಿ ಉಂಡು ಅಲ್ತುದ್ಲ ಇತ್ತು ತೋರಂಗ ಅಂತದ ಅಡಿಯ ವಾಯಿಜಿ ಅವು ಪಂಡ ದುಂಬು ಈ ಬೇಸೊಪ್ಪು ಇಂಚ ಬಲಪ್ನೇಡು ದುಂಬ ಅವಲ ಬೇಸೊಪ್ಪು ಬಲತಿ ಬಕ ನಡ್ತು ಜೈರ್ದಕ್ಕೆ ಗೊತ್ತುಜ್ಜಿ ಈಕ ಅಂದೆ ಅಂದ್ ಪಂಡ ಈಕ ದಾಲ ಚೇಂಜಸ್ ಆತನೆ ಗೊತ್ತಾತನೆ ಅಂದ್ ಪಂಡೇರು ಕೂಡ ರಿಪ್ಲೈ ಕೊರಿಯರ್ ಯಾನ್ ಅಂದೆ ಅಂದ್ ಪಂಡಿಕ್ ಅಂಚ ಇಂದು ಎಂಚ ಇತ್ತುಂಡು ಐರ್ದೋ ಕೊಂಜಾನ್ ವೀಡಿಯೋ ಮಂತಿತ್ತೆ ಅವೇ ನಾನು ಅವ್ದಾಲ ಇಜ್ಜಾಂಡು ಇರೆಲ್ಲ ಇಜ್ಜಾಂಡು ದೈಪುರ ಬಲಾಲ ಇಜ್ಜಾಂಡು ಐಕ್ಯಾನ್ ಒಂಜಿ ಕಟ್ಟೆ ಕಟ್ಟದ ಪೂರ ಒಂಜಿ ವೀಡಿಯೋ ಮಂತಿತ್ತೆ ಅವು ವೀಡಿಯೋ ಮಂತದು
ಈ ಸಲ ಹತ್ತು ಈ ಸಲ ಅನ್ನದಾತನ ವೀಡಿಯೋ ಮಂತಿತ್ತೆ ಆಯ್ದು ಬೊಕ್ಕ ತುಲೆ ನಾವು ಇತ್ತೆ ಇಂಚ ಉಂಡು ನನಗೆ ಎಂಚ ಹಾಕೊಂಡು ನಿಕ್ಲೆ ತೋಚ್ಪಾವೆ ಅಂದೆಲ್ಲ ಪಂದಿತ ಇರ್ದಕ್ಕೆ ಅವು ಪೊರ್ಲ ಆಯ್ಬೇಕಲ್ಲ ತೋಚ್ಪಾದೆ ಅಂಚ ಐಕಾರ್ಕೆ ಎಂಡೆಡ್ ಚೇಂಜಸ್ ಉಂಡ ಅಂದು ಚೇಂಜಸ್ ಉಂಡು ಯಾನ್ ಅವೇನು ಬಲಪಾದೆ ಅವಿತ್ತ ಪನ್ಪುನು ಎಂಕ ಅಂಚ ಫೀಲ್ ಆಪುಂಡು ಅವು ಆದಿಪ್ಪು ಏನಲ್ಲ ಅವು ಬಲಪ ಒಂದುಂಡು ಇತ್ತೆ ಬಚ್ಚಿರೆ ಪನ್ಪುಂಡುಗೆ ನಡ್ನಾಗ ಇತ್ತೆ ಈಯ ನನ್ನ ಸಾಂಕ್ ಬೊಕ್ಕ ಯಾನಿ ನನ್ನ ಸಾಂಕು ಪಂದೆ ನಜ್ಜಿ ಪನೊಂತೇರು ಪಂಡ ಅರ್ಥ ಬಚ್ಚಿರೆ ನಮ್ಮ ಸಾಂಕುಂಡ ಅವೇನು ಬಚ್ಚಿರೆ ಬೊಕ್ಕ ನಮ್ಮನ್ ಸಾಂಕು ಪಂಡ ಬಚ್ಚಿರೆ ಮಾರ್ನ ಕಾಸು ಹಾಕುಂಡು ಅಂಚ ಬಚ್ಚಿರೆ ನಮ್ಮನ್ ಸಾಂಕುನುಂದು ಬೊಕ್ಕೊಂಜಿದಾದ ಪಂಡ ಲಕ್ಷ್ಮೀ ಕಟಾಕ್ಷ ಲಕ್ಷ್ಮೀ ದೇವಿ ಒಲಿದೇರು ಪಂದ್ ಒಲಿದಿಜರು ಅಂತ ಅನ್ಪುಜಿ ದಯಪಂಡ ಒಲಿದೇರು ಬೊಕ್ಕದಾದ ಪಂಡ ಯಾನು ವೈಭವ ಲಕ್ಷ್ಮಿ ಪೂಜೆ ಮಂತೊಂದಿತ್ತೆ ನಿಕ್ಲೆ ಗೊತ್ತಿಪ್ಪು ಅಂಚ ಲಕ್ಷ್ಮೀ ದೇವರು ಎನ್ನಂಜಿ ತೂ ಒಂದು ಇಪ್ಪೇರು ಬೇಸೊಪ್ಪುದ ಗೊತ್ತು ಜಂಕ ಆದಿಪ್ಪೇರ್ಲ ಯಾವು ಏರ್ಲ ಪೊಕ್ಕಡೆ ಏರ್ಲ ಪನ್ಪುಜೆರು ಅರೆಗ್ಲ ಗೊತ್ತಿಪ್ಪು ನಮಗೆ ಗೊತ್ತಿಜನ್ನ ಎತ್ತೋ ನಿಕ್ಲೆ ಗೊತ್ತಿಜ್ಜಂದಿನ ಕೆಲವು ನಮಗೆ ಗೊತ್ತಿಪ್ಪು ಈ ನಮ್ಮ ಶೇರಿಂಗ್ ಹೆಂಗೆ ಗೊತ್ತಿಜ್ಜಂದಿನ ಗೊತ್ತಿತ್ತಿನ ನಿಕ್ಲೆ ಪನ್ಪೇನು ಅಂಚೆನ ಕೆಲವ್ರು ನಿಕ್ಲೆ ಗೊತ್ತಿತ್ತಿನ ನಿಂಗೆ ಕಮೆಂಟ್ ಇಡು ಪನ್ಪರ್ ಹೆಂಗೆ ಮಸ್ತ್ ಖುಷಿ ಆಪ್ ನಿಂಕಲ ಮಸ್ತ್ ನಾಲೆಜ್ ತಿಕ್ಕೊಂಡು ನಿಕ್ಲೇರ್ದು ಒಂಜನ್ನ ಪ್ಲಸ್ ಪಾಯಿಂಟ್ ಯೂಟ್ಯೂಬ್ ಚಾನಲ್ ಇರ್ದು ಅಂಚ ಮಾತ ವಿಷಯ ಲಕ್ಷ್ಮೀದೇವಿ ಒಲಿದೇರು ಒಲಿಯಾಡು ನಾನಲ್ಲ ಅಂಚೆನೆ ಇಪ್ಪಾಡು ಬೇಸಪ್ಪಂತೂ ಮಸ್ತ್ ಖುಷಿ ಆಣೆ ಹಿಂಗೆ ತುಂಬ ಹೋಟೆಲ್ಗ್ಲ ಕ್ರಾಯದ ಎಂಬರ್ ಕನಪ ಒಂದಿತ್ತೇರು ಇತ್ತೆ ಮುಲ್ ಮಸ್ತ್ ನ್ಯಾಪನೊಂದಿತ್ತೆ ಮಲ್ಲ ಇಬ್ಬಕ್ಕ ಕೊನೊಲಿತ್ತೆ ಎಲ್ಲಿಯಡು ಪುರ ದೆಪ್ಪನ ಬರ್ಚಿಂದು ಎಲ್ಲಿಯಡು ದೆತ್ತ ಒಂದು ಇಜ್ಜಾಣ ಇಲ್ಲೇ ಪಂಡ ಸಾಧಾರಣ ಮಲ್ಲ ಮರ ಇಬ್ಬಕೊನು ಇತ್ತೆ ಒಂಜೊತ್ತು ಇತ್ತೆ ಅಲ್ಪ ಲೆಕ್ಕ ಮನ್ಪೆರಪ್ಪ ಜಾತು ಮರ ಆತುಂಡು ಬೊಕ್ಕ ಸಾಧಾರಣ ಇಲ್ಲಿ ಪುಡಿ ಪುಡಿದ ಇಲ್ಲಿ ಉಪ್ಪುಂಡು ಅವು ಮಾತ್ರ ಪೂರ ಮಲ್ಲ ಜಿಮ್ಮಣ್ಣ ಪೂರ ಪಾಡೊಂದು ಇಪ್ಪೇರು ಗರ್ತೊಂದು ಪೂರ ಇಪ್ಪೇರು ಅಂಚ ಮಲ್ಲ ಹಾಕುಜಿ ಇಂಚ ಮಾತ ಕತೆ ಲಕ್ಷ್ಮೀದೇವಿನ ಅಂಡ ಪ್ರಫುಲ್ಲ ಪಂಡಿನ ಟೆಂಕ ಒಂಜಿ ನೆನಪಾಂಡು ಸೊ ಪನ್ಕ ಬಂದು ಎಕ್ಸಾಂಪಲ್ ಯಾನೆ ಮಸ್ತ್ ಏತ್ತುಂದು ಮಂತೊಂದಿತ್ತೆ ನಾನು ಇಂಚ ಆತು ಜೀಲ ಇಂಕಲಂಜಿ ರಿಲೇಟಿವ್ಸ್ನ ಇಲ್ಲಡು ದಾಲಿಜ್ಜು ಏರೆಗ್ಲ ಮುಟ್ಟೆರ ಗುಡ ಬುಡ್ಪುಜೆರ್ ಅವು ಅಂದೆ ಅಜ್ಜಿಲ್ಲ ಪನಂತೇರು ನಮ್ಮ ಲೇಡೀಸ್ ಮಾತ ಟೈಮ್ಡ್ ಅವೇನು ಮುಟ್ಟೆರ ಬಲ್ಲಿ ಪಂದು ಆರು ಲಕ್ಷ್ಮೀದೇವಿಂದು ಪನೊಂದಿಜ್ಜಾಂಡು ದಾಯ ಪಂಡ ಆಯ್ತ ಪರಿಮಳ ಪೋಪುಣು ಒಂದು ಪನೊಂದಿತ್ತೇರು ಎಂಕವ್ ಮತ್ತು ಗೊತ್ತು ಜಾಂಡ ಯಾನು ಏರ್ಲ ಪಂಡಿನೇನು ಅವೇನು ಡಿಗ್ರೇಡ್ ಮನ್ಪೆರ್ಲ ಪೋಪುಜಿ ಐಕ್ ಅಂಚ ಎಂಗಲ ರಿಲೇಟಿವ್ಸ್ನ ಇಲ್ಲಡು ಏರೆಗ್ಲ ಮುಟ್ಟೆರ ಬುಡೊಂದು ಇಜ್ಜಾಂಡು ಅಕುಲೆ ಕಜಿ ಪೂ ಪಾಡೊಂದು ಇಜ್ಜಾಂಡು ಅಂಚ ಸಾಂಕುದುಂಡಲ್ಲ ಒಂಜಿ 5 ವರ್ಷ ಮುಟ್ಟಲ್ಲ ಇತೇ ಮಲ್ಲದ ಇತ್ತುಂಡು ಅಂಚ ಆದಿಪ್ಪೆರ್ಲ ಯಾವು ಓಕೆ ಪ್ರಫುಲ್ಲ ಶೆಣೈರೆ ಮಸ್ತ್ ಥ್ಯಾಂಕ್ಸ್ ಪಂಡಿನೇಕ್ ಅಂಚೆನೆ ಎನ್ನ ಈ ವಿಷಯ ನಿಕಳೆ ಶೇರ್ ಮಂತೆ ಓಕೆ ಇನಿಕ್ ಈ ವ್ಲಾಗ್ ಮುಗಿಪುಗ ಅಂದ ಆಪುಣೆಗ್ ತೂಕ ಆಂಡ ಕಂಟಿನ್ಯೂ ಮನ್ಪುಗ ಇಜ್ನ ಇಡೆಗೆ ಮುಗಿಪುಗ ಟೇಕ್ ಕೇರ್ ಬಾಯ್ ಮಾತೆರೆಗ್ಲ.